ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಿಸ್ಟರ್ ಕುಂಬ್ರ ಚಾನಲ್ಗೆ ನಿಕ್ಲೆ ಪೂರೈಗ್ಲೆ ಸ್ವಾಗತ. ಬಕ ಹೆಂಚಲ್ಲರ ಪೂರ ಮಸ್ತ್ ಸಮಯದ ಬುಕ್ಕ ಏನೇಂಜಿ ಲಾಗು ಬರೋದಲ್ಲೇ ನಮ್ಮ ಇನ್ನೊಂಜಿ ಕೆಮ್ಮನವಳ್ಳಿ ಫಾಲ್ಸ್ಗೆ ಜಾಲ್ಸೋಡಿಪಿನ ಕೆಮ್ಮನವಳ್ಳಿ ಫಾಲ್ಸ್ಗೆ ಒಂಜಿ ಪೋತು ನಿಕ್ಲೆ ಪೂರ ತೂಪ ಒಂಜಿ ಉದ್ದೇಶ ಅಡಿನಿ ಪಿದಾರ್ದೆ ಒಂಚೂರು ಟೈಮ್ ಮಾಲ್ದೊಂದು ಪಿದಾರ್ದೆ ತೂಲೆ ಎಂಜಾಯ್ ಮಾಡ್ಪ್ಲೆ. ಮಿಸ್ಟರ್ ಕುಂಬ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಪೋರ್ಟ್ ಮಾಡ್ಪ್ಲೆ, ಮಲ್ದೊಂದೇ ಎಪ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್. ಪೋಪಿನಂಚಿನ ವೀಡಿಯೋನ ಪೂರ ಪಾಡೊಂದು ಪೆದ್ದೆ ತೂಲೆ. ಬಾಯ್ ಬಾಯ್. ಹಾಯ್ ಇತ್ತೇನು ಜಾಲ್ಸೂರ್ಡಲ್ಲೇ ಜಾಲ್ಸೂರ್ದು ಅಂಚಿಗೆ ಪೋಪಿನಂಚಿನ ರೊಟ್ಟಿಗ್ಲೆ ತೂಪವೇ. ಫೈನಲಿ ಎಂಕ್ಲು ಕೆಮ್ಮನಬಳ್ಳಿ ಫಾಲ್ಸ್ಗೆ ಬೈದ ಜಾಲ್ಸೂರ್ ರೋಡ್ದು ಚೂರು ಉಲಾಯ್ದು ಇಪ್ಪನ ರೂಟ್ ಬರ್ಪಿನ ರೂಟ್ ತಂಜಿ ಪಾರ್ದೇನು ಅಂಚನೆ ಬಲೆ ಜಾಲ್ಸೂರ್ದು ಬರ್ಪುನಾಂಡ ಇಂಚಿ ಉಲಾಯಿ ಸುಬ್ರಹ್ಮಣ್ಯ ಪೋಪನ ರೋಡು ನಮ್ಮ ಸೋನಂಗೇರಿ ಪೋಪನ ರೋಡು. ಸೊ ಎನ್ನೊಟ್ಟಿಗೆ ನಮ್ಮ ವಿನೀತ್ ಬಂತುಲ್ಲೇರು ಫ್ರೆಂಡ್ ಮುಲ್ಪದಾರೆ ಲೋಕಲ್. ಹಾಯ್ ಮಾಪ್ಲೆ ಆರೊಂಜಿ ಕಾಂಟೆ ಕಾಣ್ಲಕ್ಕ ಇಂಚಿ ಲೆತ್ತ ಬೈದೆ. ಸೊ ಒಂದು ಫಾಲ್ಸ್ ಮೂಲೆ ನಿಯರೆಸ್ಟ್ ಬ್ಯಾಕ್ ಬಾರಿ ಶೋಕದ ಒಂಜಿ ಫಾಲ್ಸ್ ಕೈತಲ್ದು ಪೋತು ಪೋಯರ್ಲ ಸಾಧ್ಯತೆ ಉಂಟು. ನಮ್ಮ ಆಮೆಟದವರ ಪೋಯ ಎಸ್ ವಿನತ್ ಬರ್ಸ ಬರಂದ ನೀರು ಕಮ್ಮಿ ಉಂಟು ದಾದಾಮನಿದ್ದೆ ನೀರು ಒಂಜಿ ಎಂಗ್ಲೊಂಜಿ ಬುಡ್ಕು ಅಂಜಿ ಮಿತ್ತಿರ್ತಲ್ಲ ಆಪಣ ತೂಕ ನೀರು ಬಿಡ್ತು ಬೇರೆ ಮಾತ್ರ ಫನ್ನೆಸ್ಟ್ ನಮಕ್ ಸ್ಪಾಟ್ ಕಂಟೆಂಟ್ ಮಾಲ್ದು ಕಾಮಿಡಿ ಮಾಲ್ದು ಕೊರ್ಪೇರು ಅಂಚನೆ ಜನ. ಈ ಪ್ಲೇಸ್ಗೆ ಏನು 2-3 ಸಲ ಬೈದೆ ಅಂಚನೆ ಈ ಪ್ಲೇಸ್ಗೆ ವಿಸಿಟ್ ಮಾಲ್ಪೇರ್ಲ ಬೈದೆ ಗೊತ್ತುಪ್ಪು ಏನು ಶೂಟ್ ಮಾಲ್ತು ಅಂಚಿನ ನೆಟ್ ಇನ್ಸ್ಟಾಗ್ರಾಮ್ ಪೂರ ಉಂಡು. ಸೊ ಎಡ್ಡೆ ಪ್ಲೇಸ್ ಲೊಕೇಶನ್ ಪೂರ ಒಂಚೂರು ಉಲಾಯಿ ಆತ್ಮಲ್ಲ ಉಲಾಯಿಂದತ್ತು ಬಟ್ ಬಾರಿ ಕಮ್ಮಿ ಜನಕ್ಕಳು ತೇರಿನಂಚಿನ ಈ ಫಾಲ್ಸ್ ಒಂದು ಎಡ್ಡೆ ಫಾಲ್ಸ್ ಶೋಕೊಂಡಿಗ್ಲೆ ತೂಪವೆ ತೂಯಿನಾಗ್ಲು ಕುಡೋರ ತೂಲೆ ಎಂಜಾಯ್ ಮಾಡ್ಪ್ಲೆ. ಇಲ್ಲಿ ಕೈ ಬೆಂಜಿ ಪೂಜೆ ಮೂಲು ನಿಗ್ಲು ಬರ್ಪೂಜಾರ ಅದು ನಿತ್ಯ ಪೋಂದು ಇಪ್ಪನ ಪ್ಲೇಸ್ ಆಯ್ತು ಒಂಜಿ ಮೂಲೆ ಗಾಡಿ ಪೂರ ಪೋಪುಂಡು ಜನಕ್ಕುಲ್ನ ವಾಸ ಉಂಡು ಅಂಚಿಗೆ ಪೂರ ಅದ ಜನವಾಸ ಉಂಡು ಅಂಚೆ ಅಲ್ಲಿ ನಾನು ಪೋಂದು ನಮಕ್ ತಿಕ್ಕುಂಡು ಅಲ್ಪ ಜನಕ್ಕಳು ಪೋಪುನಂಜಿ ರೂಟ್ ಅಲ್ಲಿ ಜೀಪು ಪೂರ ಪೋಪುಂಡು ಮಸ್ತ್ ಅಂಚೆ ಇಲ್ಲುಂಡು ಏತು ಇಲ್ಲುಂಡ ಮೂಜಿ ಇಲ್ಲುಂಡಿಗೆ ನಿಂತು ಬಂದಿಲ್ಲ ಮೂಜಿ ಇಲ್ಲುಂಡು ಒಂದು ಅಂಚಿಗೆ ಸಾರು ಕಟ್ತೆ ಪೋಡು ಬರ್ಸ ಜೋರು ಬತ್ತನೆ ಅಂಚೆ ಪೋಪೇರು ಒಂಜಿ ಪಾಲ ಉಂಡು ಇದು ಪೋಪೇರು ಓಲ್ ಪಾಲ ಮಲ್ದೇರಾ ಅದು ಗಾಡಿ ಹೋಗುಜಾ ಅಪ್ಪ ಇಲ್ಲ ಅಂಚೆ ದೂರ ಉಂಡು ಮಸ್ತ್ 100 ಮೀಟ್ರಾ. ಸೊ 100 ಮೀಟ್ರ್ ಉಂಡು ಇಲ್ಲಿ ಅಂಚಿಗೆ ಮೂಜಿ ಇಲ್ಲುಂಡು ಅಗ್ಲೆಗೋಸ್ಕರ ಅಂದೆ ರೋಡು ಪೂರ ಉಂಡು ಅದು ಇಂಚೈತೆ ಹಾಫ್ ರೋಡ್ ಇನಿ ಕಾಂಡೆ ನಡಪ್ಪದೆ ಮಾರೆ ಬೇರೆ ಒಂದು ಜಾಲಿ ಎತ್ತಿ ಅರ್ಬಂಡೇರು ವ್ಲಾಗ್ ಮಾಲ್ಪನ ರೆಡಿ ಅದು ಬರ್ತದೆ ಅಂದು ಇಜ್ಜ ಸರ್ಪ್ರೈಸ್ ಇಂಚನೆ ಇತ್ತು ನೆಡ್ ನಿಜವಾದ ರೂಪ ಇಂಚನೆ ತೋಜೋಡದ ಕ್ಲಾರಿಟಿ ಉಂಡು ಬಾರಿ ಶೋಕು ತೋಜು ಉಂಡಿಗೆ. ಈ ಪಾಲ ಉಂಡದ ಆಮೇಟಂಜಿ ರೋಡ್ ಅದ ಒಂದು ಪಾಲ ಇಂಚಿ ಪಾಲ್ತು ನಾನು ಅಂದು
ಇಲ್ಲ ನಮಗೆ ತೀಯರ್ ದಿಕ್ಕು ಅಂಚಿತ್ತು ನೀರು ಬರ್ಪ ನೀರು ಇತ್ತಂಚೂರು ಕಮ್ಮಿ ಅನ್ನಲ್ಲ ಬಟ್ ಶೋಕ್ ಇತ್ತೆ ತೀಯರ ನಮಗೆ ದಯಪಂಡ ನೀರು ಜಾಸ್ತಿ ಹೆವಿ ಬರ್ಸ ಟೈಮ್ದು ನೀರು ಕಲಿಂಕ ಅದುಪ್ಪು ಆತೊಂದು ಕ್ಲಿಯರ್ ಉಪ್ಪು ಜಿತ್ತೆ ತೀಯರ್ ಒಂದು ಶೋಕ್ ಉಂಡು ಸಂಡೆ ಹತ್ತಲಿನ ಜನದಾಲ ಆತ ಮಲ್ಲ ವಿಶೇಷ ಇಜ್ಜಿ ಬಣ್ಣ ಮೂರು ಜನಕ್ಕಳು ಲೋಕಲ್ಸ್ಗೆ ಗೊತ್ತಿಪ್ಪನದ ಪಿದಾಯರ್ದು ಒಂಚೂರು ಕಮ್ಮಿ ಗೊತ್ತಾಪ ನಂಚಾಯತದ್ದು ಜನಕ್ಕಳನ್ನ ನಾನು ಎತ್ತು ಬರ್ತು ಬರ್ವೇರ್ದು ಗೊತ್ತು ಜಿ ಜನಸಂದತಿ ಕಮ್ಮಿ ಉಂಡಿ ಹಾಂ ಇನ್ನು ಎಂಚಿನ ಜನಸಂದತಿ ನಮ್ಮ ಎಕ್ಸ್ಪೆಕ್ಟ್ ಮಾಲ್ತನಾತ ನೀರಿಜ್ಜಿ ಬಟ್ ಒಂಜಿ ಲಿಮಿಟ್ ಉಂಡು ಜಾಸ್ತಿ ಬರ್ಸ ಟೈಮ್ ನಮ್ಮ ಲಾಸ್ಟ್ ಟೈಮ್ ಒಂದು ತಿಂಗಳದು ಮುಂಚೆ ನೀ ಬತ್ತುನಂಡ ಎಡ್ಡೆ ಫೋರ್ಸ್ಲಿ ನೀರು ಇತ್ತದು ಎಡ್ಡೆ ಮಸ್ತ್ ನೀರು ಹೆವಿ ಇಪ್ಪುಂಡು ಪಂಡ ಆ ಟೈಮ್ಡು ವೀಡಿಯೋ ಮಾಲ್ಪೇರಲ್ಲ ಅಪ್ಪಜಿ ನೀರು ರಭಸ ಕಲೆಂಕ್ ನೀರು ಉಪ್ಪುನ ಏನತ್ತು ಒಂಜಿ ಕ್ಲಿಯರ್ ಉಪ್ಪುಜಿ ಅಂಚಿತ್ತೆ ಬತ್ತನ ಒಂಜಿ ನೀರು ಒಂಚೂರು ಕಮ್ಮಿ ಅನ್ಲ ತೀಯರ್ ಒಂಚೂರು ನೀಟ್ ಉಂಡು ನೀರ್ದ ಕಲರ್ ಲೆಕ್ಕನೇ ಇಪ್ಪುನ ಅದೇ ವೈಟ್ ಅದು ಮೂಲೆ పోయి చెవులండి మరి అలా ఎడ్డ పర్స టైం టూర్ ఎట్లా నీరు ఇప్పుడు అదా మూలు కూడా బర్రనే అప్పుడు పంజిల్ పెద్ద అదే ఎందు పంజి అదా ಇದು ಎಂಚು ಉಂಡು ಇವತ್ತಿತ್ತು ಮಲ್ಲ ಕಾರು ಮಾರಾಯ್ತಾ ಪಂಜಿ ಕಂಜಿ ಲೆಕ್ಕ ಅದು ಅಂಚಿರ್ದು ಬರ್ಪುನ ನೀರು ನೀರು ಮೀತಾರಾ ಕೋಡೆ ಕತ್ತಲೆ ಮೀತೆ ಅದಿತ್ತೆ ಮೀಯಲಿ ನೀರು ಬಾರಿ ಶೋಕ್ ಉಂಟಲ್ಲ ಬಯ್ಯನಾಗ ಮೀಕೋ ಬಯ್ಯಾಗ ಅವ ಕತ್ತಲೆ ಮೀಡು ಅದಿತ್ತೆಲ್ಲ ಮೀಯಲಿ ಕಾಡೆ ಮೀಪಿನ ಅಭ್ಯಾಸ ಇತ್ತು ನನ್ನ ಮೂಲೆ ಭಾರಿ ಖುಷಿ ಆಪನದ ತಿರ್ತು ನಾನು ಡೌನ್ ನೀರು ಹೋಗ್ನು ಅಂಚಿನ ತಿರ್ತು ಜಾತು ಹೋಗ್ನು ಅಂಚಿರ್ದು ನಮಕ್ ಫಾಲ್ಸ್ ಲೆಕ್ಕ ಹೋಗ್ತೀನಿ ಇತ್ತ ಮೂಲ ನಮಗೆ ಫಾಲ್ಸ್ ಎಂಟ್ರ್ ಆಪನ ಮಿತ್ತುಲ್ಲ ನಂಚಿ ಸೀದಾ ಅವು ಇನ್ನಿಲ್ಲ ಓಪನ್ ಅದು ಸೀದಾ ನೀರು ಇಲ್ಲದೆ ಚೂರು ಬರೀಸತ್ತು ಚೂರು ಬರ್ರುಂಡು ಅಲ್ಪ ಇಲ್ಲಾರ್ದ ಒಂಜಿ ಕಿಲೋಮೀಟರ್ ಚೂರು ತುಂಬುವಾಗ ಈ ಕಂಟಿನ್ಯೂ ನೀರು ಆಗ್ಲಿಲ್ಲ ಬಿಡಿ ಅಂಚ ನಾವು ಒಂಚೂರು ತಿರ್ತು ಪಾಕ ನಾನು ನೀರೊಂದು ಇತ್ತಿನಟ ಅಂಡ್ ಮಾರೆ ಅಣ್ಣ ಸಾದಿ ಗೊತ್ತು ನಾನೊಂದು ಏರಲ್ಲಿ ಇತ್ತಿನಂಡೆ ಇಟ್ಟದ್ದು ಅಲ್ಲ ಪಂಜಿ ತುಂಬು ನಾನು ജോലി തപ്പാണ്ട ജോലി തിക്കത് പറഞ്ഞ കാലി ಆಂಡಲ್ಲ ನೀರು ಬರೋದುಂಡಲ್ಲ ಮಿತ್ತು ಇರ್ತದೆ ಪೂರ ಮುರಣಿ ಪೂರ ಬರ್ಸ ಎತ್ತನದ ದೆಂಜಿ ಮೂಲು ಪೂರಪ್ಪಲೆ ತಿರ್ತಾ ಫಾಲ್ಸ್ ಆಡೆ ಬೈದ ಅಂದೆ ಒಂದು ಮೈನ್ ಫಾಲ್ಸ್ ಅಟ್ರಾಕ್ಷನ್ ఉంది ಅದೇ ಬರ್ಸ ಟಿಪ್ನ ಟೈಮ್ ಒಂದು ಎಡ್ಡೆ ರಭಸ ಅಡುಪುಂಡು ವೀಡಿಯೋ ಎಲ್ಲಿಯ ವೀಡಿಯೋ ಒಂಜಿ ಈ ಫಾಲ್ಸ್ ತೂಪಾಡ ಒಂಜಿ ಮಸ್ತ್ ಟೈಮ್ ಹಿಡ್ದಕ್ಕೆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇತ್ತು ಬಂಡ ತೂಪಾಡು ಅಂತ ಕೆಲವ ನಮ್ಮ ಕೈತಲಿತ್ತಿನ ಪೂರ ತೂಪಕಾಂದು ಜುಲೈ ಆಯ್ತಾ ಸೊ ಅಂಚೆ ಕಾಂಡೆ ನೀ ಬಿದಾರ್ದು ಬರ್ತೇನೆ ತೂಪಕಾಂದು ಅಂಚೆ ನೊಟ್ಟಿಗೆ ವಿನೀತಲ ಸಪೋರ್ಟ್ ಕೊರಿರು ಒಂಜಿ ಶಾರ್ಟ್ ಕ್ಲಿಪ್ಗೋಸ್ಕರ ಬತ್ತೇರು ಒಂಜಿ ಅಡ್ಜಸ್ಟ್ ಮಾಡಿದ್ರು ನಾನು ಉಲ್ಲೇರಿದ್ದೆ ಕಾಲ್ ಮಾಡ್ದೆ ಎತ್ತಿದ್ದೆ ರಡ್ಡು ಕಾಲ್ ಮಾಡಿದೆ ಅಂಚೆ ಉಲ್ಲೇರಿದ್ದೆ ಅಂತ ಔಟ್ ಇತ್ತೆ ಬಟ್ ಇತ್ತೇರು ಲಕ್ಕದಿತ್ತಿನ ಅದೇ ಚೂರು ಲೇಟ್ ಆಂಡ ಲಕ್ಕನಾಗಲ್ಲ
ಅಂಚ ಕೂಡ ಬರ್ಪೆ ಅಂಡೇರು ಬರ್ತೇರು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಈ ಒಂದು ಎಲ್ಲಿಯ ವೀಡಿಯೋಗು ನಿಗ್ಲ ಸಪೋರ್ಟ್ ಪಡ್ ಇಂಚನೆ ರೂಟ್ ಮ್ಯಾಪ್ಲ ಪಾರ್ದೆ ಬಲೆ ಬತ್ತೂಲೆ ಅಂಚನೆ ತಲ ಮುಲ್ಪ ಪ್ಲಾಸ್ಟಿಕ್ ಅವಡು ಉಪಯೋಗಿಸಿ ಪ್ರಕೃತಿ ವಿರೋಧಿ ಅಂಚಿನ ಒಂಜಿ ಕಾರ್ಯ ಮಾಲ್ಪೊರ್ಚಿ ಅದ ವಿನೀತ್ ಇರ್ತದ ಅನ್ಪಾರ ಕ್ಲೀನ್ ಉಂಡು ಇತ್ತೆ ಕ್ಲೀನ್ ಉಂಡು ನನ್ನ ವ್ಲಾಗ್ ದೂತು ಬತ್ತದು ತಲ ಮಾಲ್ಪೊರ್ಚಿಂದು ಏನೊಂಜಿ ಕೋರಿಕೆ. ಓ ವಿನೀತ್ ಅಪ್ಪನ ಬಿದ್ದಾಡ ನಮ್ಮ ಬೇರೆ ವಿನೀತ್ ಬಂದೆ ಪಂಡೆನ್ ಕ್ಲೋಸ್ ಫ್ರೆಂಡ್ ಮುಲ್ಪದಾರೆ ನಮ್ಮ ಲೋಕಲ್ ಒಂಚೂರು ಪೋನ ತಿಕ್ಕುನಾರ ರೂಟು ಕೆಮ್ಮನವಲ್ಲಿ ಫಾಲ್ಸ್ ಅಂಚ ಬೇರೆ ಆಟೋಮೊಬೈಲ್ಸ್ ವರ್ಕ್ ಮಮ್ಮ ಜಾಲ್ಸೂರು ಡೇ. ಸೊ ಅಂಚ ಎಂಚ ಅಂಡೆ ಎಂತ ವೀಡಿಯೋ ಬರೋ ತೋಂದಿಲ್ಲ ಎಂಚ ಉಂಡು ವೀಡಿಯೋ ಸೂಪರ್ ಆಪ್ನ ಮಾಡೋದಕ್ಕೆ ಬೋಡಿ ಜನಕ್ಕೆ ಕೆಲವು ಗೊತ್ತಿದ್ದ ಜಾಗ ಹೇಳ್ಕೊಂಡು ಇರ್ನ ಸಪೋರ್ಟ್ ಇಂಚಾನೆ ಇಪ್ಪಡು ಅಂಚ ಮಾತೆಲ್ಲ ಚಾನಲ್ಗೆ ಬಲೆ ಟೂಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ. ಓಕೆ ತಿಕ್ಕ ನೆಕ್ಸ್ಟ್ ವೀಡಿಯೋ ಆತ್ಮತ ಟೇಕ್ ಕೇರ್ ಲವ್ ಯು ಬಾಯ್ ಬಾಯ್. ಆರ್ನ ವಿನೀತನೇ ಗಾಡಿ ಉಂಡು ಹೀರೋ ಸ್ಪ್ಲೆಂಡರ್ ಆಯ್ತಾ ಐನಾರ ಏರ್ ಫಿಲ್ಟರ್ ಬರೋದು ಅದು ಮೋಟಿವೇಶನ್ ಮಾಲ್ದು ಸೌಂಡ್ ಪೂರ ಆಯ್ತು ತೂಲೆ ಅಬ್ಸರ್ವ್ ಮಾಡ್ತೇವೆ ಕೊರ್ಲೆಗೆ ಅವ್ರ ಎಕ್ಸಲೇಟ್ರ್ ಕೊರ್ಲೆಗೆ ಮಜಾ ಮಾಡ್ತಾರೆ ಗಾಡಿನ ಬರೋದು ಆಲ್ಟ್ರೇಷನ್ ಮಾಲ್ದು ತುಲೆ ಜಿಗಿ ಜಿಕ್ಕ ಪೂರ ಅವನೊಂದು ಫಿಲ್ಟರ್ ಇರ್ತಾನೆ ಆಯ್ತಾ ಏರ್ ಫಿಲ್ಟರ್ ಚೇಂಜ್ ಮಾಡ್ತಾನೆ ಏರ್ ಫಿಲ್ಟರ್ ಚೇಂಜ್ ಮಾಡ್ತಾನೆ ಆನ್ಲೈನ್ ತಿಕ್ಕೊಂಡು ಬುಕ್ಕ ಏನು ಬೇತೆ ಅದು ಮಾಡ್ತಾರೆ ಬೇತೆ ಮಾಮೂಲಿ ನಾರ್ಮಲ್ ಇತ್ತು ಟಯರ್ದೆಲ್ಲ ಚೇಂಜ್ ಮಾಡ್ತೀವಿ ಯಾವುದೊಬ್ಬರ ಗ್ರಿಪ್ ಉಂಟು ಅಲ್ಲೇ ಸೇವ್ ವಾಟರ್ ಡ್ರಿಂಕ್ ಬಿಯರ್ ಏನು ತೂತುಜಿ ಮಾರೆ ನೀರು ಒರಿಪಾಲೆ ಬಿಯರ್ ಬರ್ಲೆ ಬಂಡ ಅರೆಕಾಲ ನೀರು ಕಮ್ಮಿ ಇಪ್ಪುನ ಓ ಅರೆಕಾಲಟಿ ನೀರು ಕಮ್ಮಿ ಇಪ್ಪುನ ಅಂಚೆ ನೀರು ಒರಿಪಾಲೆ ಬಿಯರ್ ಬರ್ಲೆ ಎಂದು. ಸೊ ನೀರ್ದ ಬದಲು ಬಿಯರ್ ಬರೋಡಿಗೆ ದಾದ ಉದ್ದೇಶ ಆಗ್ಲೇ ಗೊತ್ತಿಜಿ ಬಟ್ ಫಣ್ಣಿ ಅದನ್ನು ಮಾತ್ರ ಕಿಸ್ಸಿಂಗ್ ಸಿಂಬಲ್ ಪೂರ ಉಂಡು ದಾದನಪ್ಪ ಎಮೋಂಜಿ ಪೂರ ಗ್ಲಾಸ್ ಪೂರದಲ್ಲಿ ವೈಡ್ ಅದು ನಮ್ಮ ಕಾರ್ದ ಗ್ಲಾಸ್ ಲೆಕ್ಕ ಪೂರ ಉಂಡು ಸಖತ್ ಮಾಡ್ತೀರಿ ಕೂಡ ಪಿರವಡೆಂಜಿನ ವೈ ಸೋ ಸೀರಿಯಸ್ ಕೀಪ್ ಸ್ಮೈಲ್ ನೈಟಿಗೆ ಪೂರ ಎಡ್ಡೆ ಜಿಗಿ ಜಿಕ್ಕವಾದ ಸ್ಪ್ಲೆಂಡರ್ ಕಂಪಿನ ಟೈಮಿನ ತಿಂದು ನನ್ನ ಬೇರೆ ಲೆಪ್ಪರು ಖಂಡಿತ ನೆಕ್ಸ್ಟ್ ಇಂಚ್ ಅಪ್ಡೇಟ್ ಮಾಡ್ತಲೇನು ಸೌಂಡ್ ಪೂರ ಎಡ್ಡೆ ಗಡ್ಡೆ ಗಾಡಿ ಮಲ್ಲ ಓವು ಒಯ್ತಾವು ಸೌಂಡು ಲೆಕ್ಕಕ್ಕೇನು ನಾವು ಮತ್ತೆ V3 R15 ಬೈಕ್ದ ಸೌಂಡು ಸ್ಪ್ಲೆಂಡರ್ಗೆ ಮಾಲ್ದೇರು ಬೇರೆ ಮಾತ್ರ ಬೈಕ್ ತತ್ತು ನಾ ಕಾರ್ದ ಪೂರ ಟೆಕ್ನಿಕ್ ಮಸ್ತ್ ಉಂಡು ಕಾರ್ ನೆಟ್ ಉಪ್ಪುಣಿ ಶಾಪ್ ಉಪ್ಪುಣಿ ಕಾರ್ ರಿಪೇರಿದ ಶಾಪ್ ಉಪ್ಪುಣಿ ಮಾಲ್ ಜಾಲ್ಸೂರ್ದು. ಸೊ ಅಂಚ ಏನಿರತ್ತು ಓಕೆ ಈತಿತ್ತನ ಪಂಡ್ರಂಜಿ ಥ್ಯಾಂಕ್ ಯು ಸೋ ಮಚ್.